ಜನನ ಪೂರ್ವ ಪರಂಪರೆ ಅಂತ ಪೂರ್ವ ಪರಂಪರೆ ಅಂದ್ರೆ ಓಣ್ಲ ನರಮಾನಿ ಮಲ್ತೊಂಬ ಇದೆ. ಕೆಲವು ಕಡೆ ದೈವಗೂ ಕೋಲಾನಾಗ ದೈವಳದೊಟ್ಟಿಗೆ ಕುಟುಂಬದಾಗ ನಲಿಪ್ಪುನ ತುಪ್ಪ ಅವಲೇರಿನ ಸುಳ್ಯ ಕಡೆ ತಗೊಂಡ ಅಂಚಿನ ನಡಪನ ತುಪ್ಪ ಒಂಜಾತ ಸಾಮಾಜಿಕ ಜಾಲತಾಣ ಭಯಂಕರ ಚರ್ಚೆ ಆಪುಂಡು ತುಯ್ಯರ್ ನಂಗೆ ಅಸಭ್ಯ ಅಂದು ತೋಜು ಅಂಡ ಕೆಲವು ಜನ ಅಂಚು ಸೈಡ್ ಅಂಚೆನೆಂದು ಪನ್ಪೆರ್ ದಾದ ದೈವದೊಟ್ಟಿಗೂ ನರಮನ್ ನಲ್ಪುನ ತಪ್ಪು ಆಂಡ ಈ ಸುಳ್ಳ ಮರಗಿದಲ್ಪ ಅಂಚಿ ಅತನ ಈ ಮಡಿಕೇರಿ ಅಂಚಿ ಈ ಕೆಲವು ಅಲ್ಪ ಪ್ರಾರ್ಥನೆ ಉಂಡು ಜ್ಞಾನ ಪಂಡ ಒಂಜಿ ಆನೆಯವರಂಜಿ ಸಮಸ್ಯೆ ಕೆಂಕ ಕೇಂಡ ಈರು ಕೇನುಡು ಅಧ್ಯಕ್ಷರ ತೀರು ಅವು ನಮ್ಮ ಅಪ್ಪಗೆ ನಾನು ಫೋನ್ ಅಂತ ಕೇಂಡಾನೆ ಅವು ದಾಯಿ ನಿಕ್ಲ ಅಲ್ಪ ದೈವ ಕಠಿಣೆ ಮೂಡು ಇತ್ನಾಗ ಜನಕ್ಕಳು ಮಾತ್ರ ನಲಿತು ಅಂದೆ ಆಯ್ಕೆ ಅಲ್ಪ ಜನ ಉತ್ತರ ಕೊರೋದಾದ ಪಂಡ ಅವು ನನ್ನ ಕಾಲು ನೋವು ಸರಿಯಾದರೆ ನನ್ನ ದೈವದಲ್ಲಿ ನಾನು ಒಂದು ತಾಲ ಕುಣಿಯುತ್ತೇನೆ ನನ್ನ ಪರಕೆಗೆ ಇದೆ ಪನೋದ ಎಲ್ಲಿಗಿಂತ ಅಗಿಲ್ ಕೊರ್ಪೇರ ಅಂಚಿನ ಅಲ್ಪ ದೈವಕ್ಕೆ ಪರಕೆ ಅಂಬನಿಗೆ ಅವೇನು ವರ್ಷದ ನೇಮದಪ್ಪಗ ದೈವ ನಲ್ಪುನಗ ಮುಕ್ಕಳ ನಲ್ಪುಣೆ ಅವು ಮಾತೆರ ಎಲ್ಲಿ ಮಲ್ಲೆ ಮಾತೆಲ್ಲ ನಲ್ಪುಣ ಒಂಜಿ ಪರಕೆ ರೂಪಡು ಉಂಡು ಮುಲ್ಪ ಅವು ಇನಿ ಕೊಡತ್ತು ದುಂಬುಡ್ದ ಆತಂದು ಅನ್ನ ಅಂದ ಬಂಡೇರು ಅವು ಆದಿಪ್ಪೆಲ್ಲ ಯಾರು ಆಂಡ ಐಟು ವಿಶೇಷ ಇಂಚಿನ ಹತ್ರ ಪಂಡ ಜೋಕುಲ್ ನಲ್ಪುಣವು ಪಂಜನಕಲ್ ನಲ್ಪುಣವು ಬುಕ್ಕ ಈ ಅವಹೇಳನ ರೀತಿ ಒಂದಿತ್ರ ಬೇಜಾರು ನಮಕ್ ಅತ್ತ ಪಂಡ ದೈವಗ ಪರಕೆ ಬಣ್ಣದ ಹೆಂಚಿನ ಅನ್ಪಲ್ಲಿ ಯಾನ್ ಎನ್ನ ಮಂಡೆ ಬೇನೆ ಮಂಡೆ ಹಾಕೊಂಡು ಎನ್ನ ಮಾತೆಲ್ಲ ಮಂಡೆ ಹಾಕೊಂಡ್ರೆ ಅಂಚ ಉಂಡು ತೂತುಜಿ ಅತ್ತ ವಿಷಯದಾದ ಅಂಡ ದೈವದ ನಲಿಕೆನೆ ಬೇತೆ ನರಮ ದೈವದೊಟ್ಟಿಗೆ ನರಮ ನಲ್ಪ ಸಮತ್ತವು ಅತ್ತು ಒಂಜಿ ವೇಳೆ ನಲಿಪೆರುಂಡ ಅಕ್ಲೆ ಭಜನೆ ಬಂಡ್ರುಂಡ ಅಕ್ಲೆ ಬೇತೆನೆ ಬನೊಲಿ ದೈವದ ಕೊಡಿ ಅಡಿಟ್ ಆ ನಾಲ್ಕಂಬದ ಅಡಿಟ್ ಅಕುಲು ನಲಿಪು ನೆಡ್ತು ಬೇತಿನ ಅಕುಲು ಬ್ಯಾಂಡ್ ಬೋಡ್ದು ಇತ್ತೆ ಮದಿಮೆಗೆ ನಲಿಪೆರ ಐಕೆ ನಲಿಪೆರ ನೆಕ್ಕನ ನಲಿಪಾಡ ಆಂಡ ದೈವದ ಒಟ್ಟಿಗೆ ನಲಿಪು ನಾವು ಒಂಜಿ ವೇಳೆ ಒಂಜಾತ ಕಾಲ ಮಲ್ತೊಂಬ ಇದ್ದಾರಲ್ಲ ಅವು ಸರಿಯತ್ತಿ ಬಣ್ಣದ ಅವೇನು ಉಂತಂಡ ಬಾರಿ ಎಡ್ಡೆ ಅಂತ ಐಗಂಡ ದೈವ ಕಟ್ಟುನ ವರ್ಗ ನಿಕುಲೆ ಅವ ಅಲ್ಪದ ಕುಲತ್ ಮುಲ್ತು ಬೋಡು ನಿಖಲ್ನ ಬಂಡ ನಮ್ಮ ಅಂದ ಬಣ್ಣ ಅವೇ ನಮ್ಮ ಸುಧಾರ್ತನೆ ಒಂಜಿ ಕುಡೊಂಜಿ ಉದಾಹರಣೆ ದಾದ ಒಂಜಿ ದೈವ ಉಂಡು ನೀಚ ದೈವ ಅಂದ ಐಕೆ ಪುದರ್ ಅಂಚ ದೀತೇರು ಪಂಡ ಐತ ಬಾಯಿಡು ಬರ್ಪುನ ಶಬ್ದಗಳು ಬಪ್ಪರು ಆ ರೀತಿ ಒಂಜಿ ಆರಾಧನೆ ಪದ್ಧತಿನ ತಪ್ಪುಂದು ಬಣ್ಣ ಇತ್ತೆ ರಾಮಾಯಣಡು ಸೀತೆಲ್ಲ ಉಳ್ಳೇರು ಶೂರ್ಪನಗಿಲ ಉಲ್ಲ ಶೂರ್ಪನಗಿನ ಪಾತ್ರ ಪಾತ್ರ ಬಂಡ ಅಂಜನೆ ಪಾತ್ರನ ಕ್ರಮ ಸೀತೆನ ಪಾತ್ರ ಬಂಡ ಪಾತ್ರನ ಕ್ರಮ ಉಂಟು ಆಂಡ ಯಾನ್ ಪನ್ಪಿನ ಕಾಲದೇಶ ಪರಿಸ್ಥಿತಿ ಬದಲಾಣಗ ಐಟೊಂತೆ ಬದಲಾವಣೆ ಕನವಳಿ ಬೊಕ್ಕೊರಿನ ಜನಾಂಗ ನಿಂದನೆ ಮಲ್ಪನ ಬೊಕ್ಕೊಂಜಿ ದೇವರ ನಿಂದನೆ ಮಲ್ಪನ ಬೊಕ್ಕೊಂಜಿ ಭಾವನ ಬಾಡದು ಇತ್ತಿನ ಬೊರ್ಚಾಂದಿನ ಮಲ್ಪನ ಒಂಜಿ ಇತ್ಯದ ಯಂತ್ರೋಲೇನು ಗುಣಪನ ಅಸಭ್ಯವಾದ ವರ್ತಿಸವನ ಬಾಯಿಡು ಬರ್ಚಂದ ಬಾತ್ರ ಉಂದೇನು ದಾಯ ಬದಲಾವಣೆ ಮಲ್ಪೆ ಉಂದೇನು ಪೂರ ಮಲ್ತದ ಹಾಸ್ಯ ಬೋಡು ಖಾಲಿ ಹಾಸ್ಯ ಹಾಸ್ಯವನ್ನು ದೆಪ್ಪೊಡು ಬನ್ಪುನ ಬತ್ ಅವು ದಾಯಿಗೆಂಡ ಇಡೀ ರಾತ್ರಿ ನೇಮಾಪನ ಸಂದರ್ಭ ಮನುಷ್ಯನ ಒಂಜಿ ರೀತಿ ಚಿತ್ತೋಗ ಸಮಾಧಾನ ಕೊರ್ರೆ ದುಂಬುದಕ್ಲು ಮಲ್ತ ನನ್ನ ಚಿತ್ತನ ವ್ಯವಸ್ಥೆ ಅವೇನು ಬದಲಾವಣೆ ಮಲ್ಪಡು ಬನ್ಪನತ್ತು.